ಫ್ಯಾಮಿಲಿ ಇಂಥ ಬ್ಲಾಗ್ ದಾದ ಪಂಡ ಸಾನ್ವಿನ routine plus cough related medicine ಒಂಜಿ ಮಂತೊಂದಿಲ್ಲ. ಸೊ ನಮಗೆ ನಾರ್ಮಲ್ ಆದ ಜೋಕ್ಲೆಗ್ ಕಫ ಸುರುವಾಂಡ ಅವೇ ಒಂಜಿ ಮಲ್ಲ ಟೆನ್ಷನ್. ಕಫ ಸುರುವಾಂಡ ಜ್ವರ ಪುರ ಬತ್ತಂಡ ಜ್ವರ ಉಂತು ಫಸ್ಟ್ ನಮಕ್ ಕಫ ಉಂತೋಡು. ಐಕೋಸ್ಕರ ಈ ಕಫ ಬರಂದಿಲಕ ದಾದ ಮನ್ಪೋಡು ಪಂದು ಇನ್ನಿತ ಬ್ಲಾಗ್ ಒಂಜಿ ಪಾಡೊಂದಿಲ್ಲ ಅನ್ನೊಂಜಿ ಮೆಡಿಸಿನ್ ಇಂಚ ಮಲ್ತರಡ ದಾಲ ಪ್ರಾಬ್ಲಮ್ ಆಪುಜಿ. ಆಕ್ಚುಲಿ ಇಂದು ಸಾನ್ವಿಗ್ ವರ್ಕ್ ಆತಂಡ ಐಕೋಸ್ಕರ ಇಂಥ ಬ್ಲಾಗ್ ನಾನು ಮುಲ್ಪನೊಂದಿಲ್ಲ. ಸರಿಯಪ್ಪ ಇಂಥ ಬ್ಲಾಗ್ ಒಂಜಿ ಸ್ಟಾರ್ಟ್ ಮನ್ಪೋಡು. ನಿಕಲ್ನಲ್ಲ ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜೋಡಣಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ. ಈತನ ಬಂದು ಇಂಥ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಬೇಕಾಗತ್ತೆ. ಇನಿ ನಾನು ಕಫದ ರಿಲೇಟೆಡ್ ಬ್ಲಾಗ್ ದಾಯ ಮಂತೊಂದುಲ್ಲೆ ಅಂತ ಪಂಡ ಮಸ್ತ್ ಜನತ ಕಮೆಂಟ್ಸ್ ಬರ್ತಿತ್ತಾನೆ. ಜೋಕ್ಲೆಗು ಜಾಸ್ತಿ ಅದು ಬರ್ಪಿನೇ ಕಫ ಶೀತ ತೆಮ್ಮ. ಸೊ ಸಾನ್ವಿಗ್ಲೆ ಇತ್ತಾನೆ ಅಂಚಾದಿ ಆನೆ ಎನ್ನ ದೊಡ್ಡ ನಡೆಗೆ ಪೋದು ಇಂಚನೆಕ್ಕೆ ಎನ್ನಾಗ ಕಫ ತೆಮ್ಮ ಶೀತ ನಾರ್ಮಲ್ ಆದ ಮಾತ ಜೋಕ್ಲೆಗ್ಲ ಬರ್ಪುಂಡು. ಬಟ್ ಬರಂದಿಲಕ ಎಂಚ ತಡಪೊಲಿ ಪನ್ಪಿನೇನಾರು ಕರೆಕ್ಟ್ ಆದ ಎಕ್ಸ್ಪ್ಲೇನ್ ಮಲ್ತದೇರು. ಅವೇನೇ ನಿಕ್ಲೆಗ್ ಇಂಥ ವಿಡಿಯೋ ಶೇರ್ ಮನ್ಪೆ. ಸೊ ಸುರಕಾದ ನಮಕ್ ಬೋಡಿ ಪುನುತುಲೆ ಈ ಎಂಜಿ ವಸ್ತು ಈ ವಸ್ತು ಈ ವಸ್ತು ಈ ವಸ್ತು. ಸೊ ಈ ನಾಲ್ ವಸ್ತು ಬೋಡು. ಈ ನಾಲ್ ವಸ್ತುನ ಪತೊಂದು ನಮ್ಮ ಎಂಚ ಮರ್ದು ಮನ್ಪುನೊಂದು ತೂದು ಬರ್ಕೈತೆ. ಸಾನ್ವಿ ಹಾಯ್ ಹಾಯ್ ಮಲ್ಪಲೆ ಹಾಯ್ ಹಾಯ್ ಮಲ್ಪಲೆ ಎಂಚ ಬಲ್ತೀನಿ ಸಾನ್ವಿ. ಸಾನ್ವಿ ನೀ ಒಂಜಿ ದಾದನ ಎಡ್ಡೆ ಮೂಡುಡುಲ್ಲ ಇರ್ತುಲೆ ಲಕ ಲಕದ ಮುಲ್ಪದ ಪಜಿರಿನ ಪೂರ ದೆತ್ತೊಂದುಲ್ಲ ಇರ್ತುಲೆ. ಏರಪ್ಪ ಇರಿಗೆ ಡ್ಯೂಟಿ ಕೊಡ್ತೀನಿ, ಡ್ಯೂಟಿ ಏರ್ ಕೊಡ್ತೀನಿ ಇರೇಗ ಅಜ್ಜನೇ ಅಜ್ಜನೇ. ಹಾಯ್ ಪನ್ನಿ ಸಾನ್ವಿ ನಮ್ಮ ಪಿದೆ ಗೊಬ್ಬುದಾಂಡೆ ಪೋಪಿನೇ ಬಾಯ್ ಬಾಯ್. ಸಾನ್ವಿ ದಾದ ಪರ್ಪುನು ನೀ ಪರ್ಪುನೆ ಪಿದೇಡು ಗೊಬ್ಬುದು ಬಾಜಲ್ ಆತಂಡೆ ಅಂದೆ ಸಾನ್ವಿ. ಅಲ್ಲ ಅರ್ಧ ಕೂಸು ಅರೀರು ಅರ್ಧ ಕೂಶಿಯಾರು ನೀರ್ ನಮ್ಮ ಗೈಸ್ ನಕ್ಲಿ ನೀರ್ ಬೋಡಕ್ಕೆ ಎನ್ನಿ ಗೈಸ್ ನಕ್ಲಿ ನೀರ್ ಬೋಡಕ್ಕೆ ಎನ್ನಿ. ಆ ಹಿಂದಿ ಬನ್ನಿ ಹಿಂದಿ ಬನ್ನಿಗೆ ಚಿತ್ತು ಬುಂಡು. ಓ ಒಚ್ಚಿಗ ಬೇ ಒಚ್ಚಿಗ ಬಾಜಿ ಆತಂಡೆ ರೇಗ ಬಾಜಲ್ ಆತಂಡೆ ಅಂದೆ ಬರ್ಲಿ ಬರ್ಲಿ ಬರ್ಲಿ. ಲೋಟ ಎಲ್ಲಿ ಅಂಡತೆ ಎಲ್ಲಿ ಅಂಡೆ ಲೋಟೆ ಅಂದೆ ಅಲ್ಲ ಅರ್ಧ ಅರ್ಧ ತಿರ್ತೈತೆ ಸಾನ್ವಿ. ಎಂಕಲ್ಲ ಸಾನ್ವಿಗೆ ಏನೊಂಚೂರು ಲೋಟೆ ಇಡು ಪರ್ಪಾರೆ ಕಲ್ಪ ಅವನು. ಸೊ ಫಸ್ಟಿಗೆ ಗೂಸುಂಡು ಅಕ್ಲೆ ಗೊತ್ತಾಪುಜಿ ಬಟ್ ಮಲ್ಲೆಂಜಿ ಪಕ್ಕ ಕ್ರಮೇಣ ಅಭ್ಯಾಸ ಅವನು ಪೋಪುಂಡು. ಅದೇ ಸಾನು ಬಾಜಿ ಆತುಂಡೆ ಯಾವೇ ಕೊರ್ಲಮ್ಮ. Thank you thank you ಪನ್ನಿ ಪನ್ನಿಗೆ thank ಬಾಯ್. ಮೂಲಿಯಾನು ಮೂಜಿ ಬಚ್ಚಿರದಿರೆ ಅಂಚನೆ ಎಡ್ಮ ಎಸೆಳು ತುಳಸಿ ಅಂಚನೆ ಮೂಜಿ ಎಡಮುಂಚಿ ಅಂಚನೆ ಒಂಜಿ ಚಿಟಿಕೆ ದಾತ್ ಒಣಶುಂಠಿದ ಪೌಡರ್ ಮುಲ್ದೆ ತನ್ನೊಂದುಲ್ಲೆ ಅಂಚನೆ ಒಂಜಿ ಅರ್ಧ ಚಮಚದಾತ್ ಹನಿ ದೆತೊನೊಂದುಲ್ಲೆ ಅಂಚನೆ ಒಂಜಿ ಅರ್ಧ ಗ್ಲಾಸ್ ದಾತ್ ನೀರ್ಲ. ವೇಟ್ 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 ಮೂಲ್ತುಲೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಮಂತೊಂದುಲ್ಲ ನಮ್ಮ ಮಾಮ್ಸ್ ಕಿಚನ್ the ನಿಕ್ಲೆಗ್ ಆಲ್ರೆಡಿ ಗೊತ್ತಿಪ್ಪು. ಸೊ ಮೂಲ್ ನಮ್ಮ ಪೋಸ್ಟ್ ಡೆಲಿವರಿ ಮೆಡಿಸಿನ್ ಅಂಚನೆ ಬೇಬಿ ಫುಡ್ ಮಂತೊಂದುಲ್ಲ ಮಾತ ಮೆಡಿಸಿನ್ ಲ ಮಲ್ತು ಕೊರೊಂದುಲ್ಲ ನಮ್ಮ ಮೂಲ್ತುಲೆ ಲಿಸ್ಟೆಡ್ ಪಾರ್ದೆ ಓ ಮರ್ದು ಮಲ್ತೊಂದುಲ್ಲ ಅಂತಂದು ಅಂಚನೆ ಬೇಬಿ ಫುಡ್ ಬರಡಂಡ ಬೇಬಿ ಫುಡ್ ನಮ್ಮ ಸದ್ಯಗುಪ್ಪನು ರಡ್ಡೆ ಪೌಡರ್ ನಟ್ಸ್ ಪ್ರೋಟೀನ್ ಪೌಡರ್ಲ ಅಂಚನೆ ಬೇಬಿ ಸೀರಿಯಲ್. ಸೊ ಈ ಪ್ರಾಡಕ್ಟ್ ಪೂರ ಬೋರ್ಡ್ ತಂಡ ನಿಕುಲ್ ಈ ನಂಬರ್ಗೆ ಹಾಯ್ ಮೆಸೇಜ್ ಮನ್ಪ್ಲೆ. ಎನಿ ಟೈಮ್ ನಮ್ಮ ಕಾಂಟ್ಯಾಕ್ಟ್ ಉಪ್ಪ ಪ್ರಿಸರ್ವೇಟಿವ್ ಪಾಡಂದಿನ ಕೆಮಿಕಲ್ ಫ್ರೀ ನಮ್ಮ ಹೆಲ್ದಿ ಫುಡ್ನೇ ತಿನ್ಲೆ ಕೆಮಿಕಲ್ ಫ್ರೀ ಆದುಪ್ಲೆ. ಸೊ ಈತೆ ಪನ್ಪಿನಿ ಅನ್ನಿಕಂಡ ಬೈ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ. ಇತ್ತೆ ನಮ್ಮ ಮೂಲು ಮರ್ದು ಮನ್ಪುನೇನು ಕಂಟಿನ್ಯೂ ಮನ್ಪುಗ ಮೂಲಿತ್ತೆ ಸುರುಕಾದು ಬಚ್ಚಿರೆ ಮೂಜಿ ಬಚ್ಚಿರೆನ್ಲ ಲಾಯಕ್ ಮಂತದ್ದು ತುಂಡು ತುಂಡು ಮಂತದ್ದು ಆ ಕುಟಾಣಿಗೆ ಪಾಡ್ಲೆ ಅಂಚನೆ ತುಳಸಿದ ಇರೆಲ್ಲ ಅಂಚನೆ ಮೂಜಿ ಎಡ್ಡೆ ಮುಂಚಿ ಒಂಚೂರು ಚಿಟಿಕೆದಾತು ಒಣ ಶುಂಠಿ ತಿಕ್ಕಂಡಲ ಹಾಪುಂಡು ಒಣ ಶುಂಠಿ ಪೌಡ್ರ್ ತಿಕ್ಕಂಡಲ ಹಾಪುಂಡು ಅಂಚನೆ ಒಂಚೂರೇ ಚೂರು ನೀರು ಪಾಡ್ದು ಶೋಕ್ ಮಂತದ್ದು ಕಡೆಯೋಡು ತುಲೆ ಕಡೆ ದಾಯಬಕ್ಕ ಈತನ ಶೋಕದ ನೀರು ನಿಕ್ಲೆ ತಿಕ್ಕೊಂಡು ಒಂದೇನೈತೆ ಲಾಯಕ್ ಮಂತದ್ದು ಏತಾಪುಣ ಆತ ಇಡ್ ಬರ್ಪಿನ ಆತ ನೀರನ್ನು ಪೊಂಟದು ದೆಪ್ಪೋಡು. ಈ ಮರ್ದನು ಒರ್ಮ ತಿಂಗೋಲ್ದ ಮಿತ್ತದ ಜೋಕ್ಲೆಗ್ ಸ್ಟಾರ್ಟ್ ಮನ್ಪೊಲಿ. ಒರ್ಮ ತಿಂಗೋಲೊಡ್ದು 3-4 ವರ್ಷದ ಜೋಕ್ಲೆ ಮುಟ್ಟಲ ಈ ಮರ್ದನು ಕೊರಲಿ. ವೀಕ್ಲಿ ಒಂಜಿ ರಡ್ಡು ಸತಿ ಕೊರ್ಲೆ. ನೆಕ್ಕ ತುಲೆ ಯಾನು ಅರ್ಧ ಚಮಚದಾತ ತಿಗತ್ ನೇಯ್ ಮೂಲ್ ಪಾಡೊಂದುಲ್ಲೆ. ಇತ್ತ ನಮ್ಮ ಮರ್ದು ರೆಡಿ ಆನ್ ತುಲೆ ಒಂದೇನು ಕೊರಿಯರ್ಡ ಜೋಕ್ಲೆಗ್ ಕಫತ್ತ ಪ್ರಾಬ್ಲಮ್ ಸುರುವಾಪುಜಿ. ಒಂದೇನು ವೀಕ್ಲಿ ಮೇಂಟೈನ್ ಮಂತೊಂದುಪ್ಪುಲೆ ದಾಲ ಪ್ರಾಬ್ಲಮ್ ಆಪುಜಿ. ಸಾನ್ವಿನೇನಿ ಮಧ್ಯಾಹ್ನದ ಒಂಜಿ ಒಣಸಗ್ ಯಾನು ಪಾಲಕ್ ದಾಲ್ ಮಲ್ಪೊಡೊಂದುಲ್ಲೆ ಅಂಚನೆ ಬಟಾಟದ ಉಪ್ಪು ಕರಿ ಮನ್ಪೊಡೊಂದುಲ್ಲೆ. ಸೊ ರಡ್ಡೆಟ್ಲ ಪ್ರೋಟೀನ್ ಪೂರ ಜಾಸ್ತಿ ಉಂಡು. ಅದಕ್ಕೋಸ್ಕರ ತೊಪ್ಪು ಏತ್ ನಮ್ಮ ಕೊರ್ಪ ಜೋಕ್ಲೆಗ್ ಆತೆಡ್ಡೆ. Happy birthday. ಇತ್ತ ಬ್ಯಾನ್ ಮಾಡ್ಲಿ, ಇತ್ತ ಬ್ಯಾನ್ ಮಾಡ್ಲಿ. Happy birthday Saanvi ದೂರ ಬಿದ್ದಾಡ್ ನೀರು, ದೂರ ಬಿದ್ದಾಡ್ ನೀ ಪಕ್ಕಿದಡೆಗೆ ಪಕ್ಕಿ ತೋರಣೆ. ಪೊಯ್ ಆಪುಂಡಿರೇಗ ಪೊಯ್ ಮೆಲ್ಲ ಪೊಯ್. ಸಾನ್ವಿ ನಾವು ಇಲ್ಲಿ ಪಿರೌಡ್ ದಾಸುಲ್ಲೆ ದಾಸು ದಾಸು ಬಾಬನ್ನಿ ದೂರ ಟಾಟ ಪೋತುನ್ ಮಗ ಒಂಜಿಲಿಜ್ಜತೆ ನಾವಿಲ್ಲಿ ನಾವಿಲ್ಲಿಜ್ಜತೆ ಅವು ಏರಿ ಉಂತುತ್ತೀನಿ ಅವು ಅವು ಏರು ಸಾನ್ವಿ ದಾಚುವೆ ದಾಚು ಸೆಕೆಂಡ್ ಕೊಡುದು ಬಲ್ಲೆ ಪೊಲಿ ಸೆಕೆಂಡ್ ಪೊಚ್ಚಾ ಒಂಜಿ ಡ್ಯಾನ್ಸ್ ಮಾಡ್ಬಿಡ್ತು ಡ್ಯಾನ್ಸ್ ಜಿನ್ ಚಿಕ್ಕ ಜಿನ್ ಚಿಕ್ಕ ಜಿನ್ ಜಿನ್ ಚಿಕ್ಕ ಜಿನ್ ಚಿಕ್ಕ ಜಿನ್ ಸೆಕೆಂಡ್ ಸೆಕೆಂಡ್ ಕುಡಂಜಿ ಕೋರು ಕುಡಂಜಿ ಕೋರು ದಾಸು ದಾಸು second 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 ಅಂಚಯ್ಯೇ ದಾದ ಸಾನ್ವಿ ಬೆಂದರ್ ದಿಕ್ಕೆಲ್ಗಾವು ದಾದಾಂಡಿ ಓಲಾಯಣಿ ಓಲಾಯಣಿ ಉದಾಸೀನದ ಏ ಸಾನು ಅವೆಂಚಿನ ಯವ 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 ಅವೆಂಚಿನ ಸಾನ್ವಿ ಸಾನ್ವಿ ಅಂಬ ಒಲುಪುನು ಅಂಬ ಅಂಬ ಒಲ್ಪೊಪ್ಪುನು ಅಂಬದಿಲ್ಲ ಉಂಡು ಟಾಟ ಪೋತುಂಡೆ ದೂರ ಟಾಟ ಪೋತಿ ನಾವು ಅವು ಇಲ್ಲೇ ಅಂಬದನೆ ನಮ್ಮ ದುಂಬು ಇಂಚನೆ ಗೊಬ್ಬು ಅಂತ ಈ ಇಂಚ ಒಯ್ತು ಪೋಪಿನಿ ಸಾನ್ವಿಲ ಕುಲ್ದಿರ್ ನೆಟ್ ಸೊ ಖುಷಿ ಆವೊಂದುಂಡರೆ ಗತೆ ಸಾನ್ವಿ ಅಮ್ಮ ಒಯ್ಪೊಡೆ ಒಯ್ಪೊಡೆ ಮೂಲ್ತಿಲ್ಲೆ ಬ್ಯಾಲೆನ್ಸ್ ತಪ್ಪುಣೆ ಎಂಕ್ಲೆಗ್ ಪಿರತುರ್ನ ಕತೆ ಬಾಯ್ ದಾದೆ ಬೋಡು ಪಪಾಯ ಪಪಾಯ ಕಾಯಿ ಪಪಾಯ ಕಾಯಿಯಾ ಗಾಡಿ ಬೋಡೆ ಇರ್ನ ಡ್ರೈವರ ಯಾನು ಅಂದೆ ರಾಜರಿಗೆ ಈ ಸತಿ ಪೊಸತ್ ಹೆಲ್ಪರ್ ಅದೇ ಚಿಚ್ಚಾತನ ಓಲ್ ಒಲ್ಬ್ರು ಚಿಚ್ಚಾತನ ಬನ್ನಿ ಪಪ್ಪ ದೆಕ್ಕರೆ ದೆಕ್ಲಿ ದೆಕ್ಲಿ ಪಪ್ಪಂಚಿ ದೆಕ್ಕುನ್ ದೆಕ್ಕಲಿ ಗಾಡಿ ದೆಕ್ಲಿ ಅಪ್ಪ ಕೊಲೆ ಕೊಚ್ಚಲೆ ಅವಳು ತುಲ ಅಜ್ಜರ್ ದೀತೀನಿ ಕೊಚ್ಚ ಓ ಚೇರ್ ಬಾಬದ ಒಂದುವೇ ಒಂದು ಚೇರೆ ಒಂದು ಅಜ್ಜನೇ ಹಾ ಇರ್ನೋ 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 ಇರ್ನಂದುವಾ ಈ ರೀತಿ ಕೂಡ ಬಲಿಪು ನೋಡಿ ಸಾನ್ವಿ ಬಲಿಪು ನೋಡಿಯಾ ಅಪ್ಪ ಅರ್ಪಿರ್ ಬಾ ಎಂಚಿನ ಅಮ್ಮೇರ್ನ ಬೀಲ ಓ ಕುಡಬೂರಿ ಯಾರಲೆ.